ಸುದ್ದಿಗೊಂಚಿಗೆ ಸ್ವಾಗತ. ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ಯುವ ವಾಹಿನಿದ ಕೊಲ್ಯ ಘಟಕದ ನಿರೆಲೆಡು ಮಕ್ಕಳ ದಿನಾಚರಣೆದ ಅಂಗವಾದ ಕೊಂಡಾಟದ ಬಾಲೆ 2018 ಪಂತ ನಡಪಾದಿತ್ಯರು. ಇಂದಕ್ಕೆ ಪುಟಾಣಿ ವೃಷ್ಟಿ ಕೋಟೆಕಾರ ಕೊಂಡಾಟದ ಬಾಲೆ ಅದು ಆಯ್ಕೆಯಾಯರು. ಕುಡ್ಲದ ಯುವ ವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರೀಯ ಸಂಸ್ಥೆ ತನ್ನ ಕಾರ್ಯಚಟುವಟಿಕೆಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಯನ್ನು ಪಡೆಗೊಂಡಿನ ಸಂಸ್ಥೆ. ಇನ್ನಿತರ ಸಹ ಸಂಸ್ಥೆಯಾದ ಕಾರ್ಯಾಚರಿಸೊಂದು ಪುನಃ ಕೊಲ್ಯ ಯುವ ವಾಹಿನಿ ಮಕ್ಕಳ ದಿನಾಚರಣೆದ ಅಂಗವಾದ ಜೋಕ್ಲಿನ ಭಾವಚಿತ್ರ ಸ್ಪರ್ಧೆ ಕೊಂಡಾಟದ ಬಾಲೆ 2018 ನಡಪಾದಿತ್ತೇರು. ಇಂದಕ್ಕೆ ಕುಡ್ಲ, ಉಡುಪಿ, ಕಾಸರಗೋಡು ಸೇರಿನಂಚ ಹೆಚ್ಚಿನ ಕಡೆರ್ದು ಎಡೆ ಪ್ರತಿಕ್ರಿಯೆ ಬತ್ತದಿತ್ತಂಡು. ಒಟ್ಟು ಬತ್ತಿನ ಭಾವಚಿತ್ರಳದ ಪೈಕಿಡು ವೃಷ್ಟಿ ಕೋಟೆಕಾರ್ ಸುರುತ ಇನಾಮಾದ ಕೊಂಡಾಟದ ಬಾಲೆಯಾದ ಆಯ್ಕೆಯಾತೇರು. ಕೋಟೆಕಾರ್ ನೆತ್ತಿಲದ ಶ್ರೀ ಯೋಗೀಶ್ ಶ್ರೀಮತಿ ಸೌಮ್ಯ ಯೋಗೀಶ್ ದಂಪತಿಲಿನ ಸುಪುತ್ರಿ ವೃಷ್ಟಿ ಕೋಟೆಕಾರ್ ಕೊಲ್ಯ ಯುವವಾಹಿನಿದ 2018 ಪಂಥದ ಕೊಂಡಾಟದ ಬಾಲೆ. ಕೋಟೆಕಾರ್ ಮಾಡೂರು ಹೌಸ್ದ ಶ್ರೀ ಯಶವಂತ್ ಪೂಜಾರಿ ಶ್ರೀಮತಿ ಅನುಷಾ ದಂಪತಿಲಿನ ಸುಪುತ್ರೆ ಪುಟಾಣಿ ದಕ್ಷ್ ವೈ ಸನಿಲ್ ಎರಡನೇ ಇನಾಮು. ಬಂಟ್ವಾಳ ಕಾಡಬೆಟ್ಟದ ಶ್ರೀ ಸುನಿಲ್ ಕುಮಾರ್ ಶ್ರೀಮತಿ ಜಯಲಕ್ಷ್ಮಿ ದಂಪತಿಲಿನ ಸುಪುತ್ರಿ ಪುಟಾಣಿ ರಜ್ವಿತಾ ಮುಜರಿ ಇನಾಮನು ಪಡೆಯೊಂದಿರು. ಬಜಪೆ ಅಬ್ಬೆಕು ಹೌಸ್ದ ಶ್ರೀ ರಾಜೇಶ್ ಬಿ ಸುವರ್ಣ ಶ್ರೀಮತಿ ದಿವ್ಯಾ ದಂಪತಿಲಿನ ಸುಪುತ್ರೆ ಪುಟಾಣಿ ರಿಹಾನ್ ಆರ್ ಸುವರ್ಣ. ಕುಂಪಲ ಅನುಗ್ರಹದ ಶ್ರೀ ಶಶಿರಾಜ್ ಶ್ರೀಮತಿ ಪ್ರಾಪ್ತಿ ದಂಪತಿಲಿನ ಸುಪುತ್ರೆ ಜಾಗೃತ್ ಶಶಿರಾಜ್. ತೊಕ್ಕೋಡು ಪೆರ್ಮನೂರು ಸೇವಂತಿಗುಡ್ಡದ ಶ್ರೀ ನಿಶಾಂತ್ ಶ್ರೀಮತಿ ಸ್ವಾತಿ ದಂಪತಿಲಿನ ಸುಪುತ್ರಿ ಮಿಶಾ ಕರ್ಕೇರ. ಕೋಟೆಕಾರ್ ನೆತ್ತಿಲ ಗುಲಾಬಿ ನಿವಾಸದ ಶ್ರೀ ರವಿಚಂದ್ರ ಶ್ರೀಮತಿ ರಶ್ಮಿ ದಂಪತಿಲಿನ ಸುಪುತ್ರಿ ಅಕ್ಷಯ ಆರ್ವಿ. ತೋಕೋಡು ಗಣೇಶ್ ನಗರ ಸಾಯಿದೀಪ ನಿಲಯದ ಶ್ರೀ ಮಹೇಶ್ ಶ್ರೀಮತಿ ವಿಶ್ವಿತಾ ದಂಪತಿಲಿನ ಸುಪುತ್ರಿ ಆರ್ವಿ ಕರ್ಕೇರ. ಪಡೀಲ್ ಅಳಪೆ ಹೇಮಾವತಿ ನಗರದ ಶ್ರೀ ಉಮೇಶ್ ಶ್ರೀಮತಿ ನಿಶಾ ದಂಪತಿಲಿನ ಸುಪುತ್ರೆ ಅಯಾಂಶ್ ಯುಪಿ. ಕೋಟೆಕಾರ್ ಮೂಕಾಂಬಿಕ ನಿಲಯದ ಶ್ರೀ ರಾಜೀವ್ ಶ್ರೀಮತಿ ಚೈತ್ರ ದಂಪತಿಲಿನ ಸುಪುತ್ರಿ ಋತ್ವಿಕಾ ಆರ್ ಪೂಜಾರಿ. ಕೋಟೆಕಾರ್ ಮಾಡೂರು ಹೊಸಮನೆತ ಶ್ರೀ ಚಂದ್ರಶೇಖರ್ ಶ್ರೀಮತಿ ಜಲಜಾಕ್ಷಿ ದಂಪತಿಲಿನ ಸುಪುತ್ರಿ ಆರ್ಯನ್. ಸೋಮೇಶ್ವರ ಕೊಲ್ಯ ಅಮ್ಮ ನಿಲಯದ ಶ್ರೀ ಪ್ರವೀಣ್ ಕುಮಾರ್ ಶ್ರೀಮತಿ ಧನ್ಯ ದಂಪತಿಲಿನ ಸುಪುತ್ರಿ ದರ್ಶಿನಿ ಪಿ ಅಮೀನ್. ಬೆಲ್ತಂಗಡಿ ಶಿರ್ಲಾಲ್ ಅಗ್ಗಲಚ್ಚಿಲ್ ಹೌಸ್ದ ಶ್ರೀ ಚಂದ್ರಶೇಖರ್ ಶ್ರೀಮತಿ ವಾಣಿಶ್ರೀ ದಂಪತಿಲಿನ ಸುಪುತ್ರೆ ಯತ್ವಿಕ್ ಸಿ ಅಂಚನ್ ಕೊಂಡಾಟದ ಬಾಲೆಯಾದ ಮೆಚ್ಚುಗೆನ್ ಪಡೆತಿರು. ಕೊಲ್ಯ ಪರ್ಯತೂರುದ ರಿಶಾಲ್ ಕುಂದರ್, ಸಸಹಿತ್ಲು ಅಗ್ಗಿದ ಕಳಿಯದ ದೃಷ್ಟಿ ಕರ್ಕೇರ, ಪಡೀಲ್ ವೀರನಗರದ ರಿತ್ವಿ ಸುದೀಪ್ ಅಂಚನ್, ಪುತ್ತೂರು ಬಲ್ಯ ಮತ್ರಾಡಿ ಮನೆತ ನಕ್ಷ, ಕೋಟೆಕಾರ್ ಬೈದ್ಯ ಮನೆತ ಸಾನ್ವಿ ಪಿ ಸನಿಲ್, ನಂದಿಕೂರು ಅಡ್ಡೆದ ಪ್ರಥಮ್ ಗಣೇಶ್ ಪೂಜಾರಿ, ಅಳಪೆ ವಿಜಯನಗರದ ರಿತಿಲ್ ಸಿ ಸನಿಲ್, ಪಜೀರ್ ಅಗರಿಮಾರ್ದ ಲವ್ಯಾನ್ಸ್ ನವೀನ್ ಪೂಜಾರಿ, ಬಂಟ್ವಾಳ ಅನಂತಾಡಿದ ಅಖಿಲೇಶ್, ಬೆಳ್ತಂಗಡಿ ಪಣಕಜೆತ ಹನ್ಶಿಕ್ ಕೋಟ್ಯಾನ್, ಉಡುಪಿ ಕಟಪಾಡಿದ ರಿಯಾ ಆರ್, ಪುತ್ತೂರು ಪಡ್ಪುದ ಸಾನ್ನಿಧ್ಯ ಎಸ್, ಸಾಲತೂರು ಮಾವೆ ಮನೆತ ನಮಸ್ವಿ ಎಂ, ತೋಕೋಡು ಕೃಷ್ಣನಗರದ ಸಾನ್ವಿ ಪ್ರಣಮ್ಯ, ಕೊಲ್ಯ ಶಾರದಾ ಸಮಿತಿ ಕೈತಲ್ದ ಧ್ರುವನ್, ಕಾವೂರು ಶಾಂತಿ ನಿಲಯದ ಶಾಂಗವಿ ಬಂಗೇರ, ಕಾಸರಗೋಡು ಮಂಗಲ್ಪಾಡಿದ ಕೀರ್ತನ್ ಸಿ ಅಂಬಾರ್, ಪಜೀರ್ ಅಗರಿಮಾರ್ದ ಹನ್ಸಿನಿ, ಕೊಲ್ಯ ವೆಂಕುಹಿತ್ಲದ ಹಂಸಿಕಾ, ಕೊಲ್ಯ ವೆಂಕುಹಿತ್ಲದ ಅದಿತ್ರಿಪಿ, ಕುದ್ರೋಳಿ ಅಳಕೆದ ಆರಾಧ್ಯ ಪಿ ಸುವರ್ಣ, ಸಾಲತೂರು ಮಾವೆ ಮನೆತ ಹಾರ್ದಿಕ್ ಎಸ್ ಪೂಜಾರಿ, ಸೂಟರ್ಪೇಟೆ ಕನಕಬೆಟ್ಟುದ ತನಿಷ್, ಉಳ್ಳಾಲ ಮುಕ್ಕಚೇರಿದ ದೃಷ್ಟಿ ಎಸ್, ಕಿನ್ಯಾ ಬೆಳರಿಂಗೆ ತಿಲಕ್ ರಾಜ್, ಕೋಟೆಕಾರ್ ಬಲ್ಯ ಹೌಸ್ದ ಸೋನಾಲ್ ಜೆ ಅಮೀನ್ ಕೊಂಡಾಟದ ಬಾಲೆಯಾದ ಪ್ರೋತ್ಸಾಹಕ ಇನಾಮ ಪಡೆಯೊಂದಿರು. ಕೊಲ್ಯ ಯುವ ವಾಹಿನಿದ ಇನಾಂಪಟ್ನ ಲೇಸ್ 14 ತಾರೀಕು ಬುಧವಾರ ಜೋಕ್ಲನ ದಿನಾಚರಣೆ ದಾನಿ ಬಯ್ಯಡು 6 ಗಂಟೆಗೆ ಕೊಲ್ಯ ನಾರಾಯಣಗುರು ಸಭಾ ಮಂದಿರಡು ನಡಪೆರ ಉಂಡು ಪಣದು ಯುವ ವಾಹಿನಿದ ಅಧ್ಯಕ್ಷರು ಶ್ರೀ ಕುಸುಮಾಕರ್ ಕುಂಪಲ ತೆರಿಪಾದರು.